ಎನ್ನ ಬೋಡದಿ ಇತ್ತ ದಾದ ಮಲ್ಪಲ್ ಗೊತ್ತುಂಡೆ ಎನ್ನ ದಮ್ಮು ಸುಲ್ ದೆಪ್ಪೆರೆ ಎಂಚ ನಾಯಿರ್ದ ಕಡೆ ನೆರ್ಪಲಿ ಮುರಾಣಿ ಪೊರ್ಚಂದಿನ ಪಾಸೆಟ್ ನೆರ್ತಾಲ್. ನಾಯಿಂಡೆ ಮೋಣೆ. ಅಂಚ ಮಗ ಬಂತಿದ್ದಲ್ಲಿ ಪೊಕ್ಕಡೆ ದಿನ ಇರು ಒಟ್ಟು ನಾಯಿಂಡೆ ಮೋಣೆ ಮಗ ಅಂಚತ್. ಇತ್ತೆ ದಮ್ಮು ಸುಲ್ ದೆಪ್ಪೆರೆ ಕೊಡ್ಪು ಜಾಲ್ ದುಂಬೆಂಕ್ಲು ಏತ್ ಹೊಂದಾಣಿಕೆ ಇತ್ತ. ಕಂದಪ್ಪ. ಎಂಕ್ಲು ಏತ್ ದೂರ ದೂರ ಇತ್ತಲ್ಲ. ರಾತ್ರಿ ಕಾಯ್ತಲ್ಲ ಅಂತ. ಇತ್ತೀಚ್ ಇತ್ತೆ ಎಂಕು ಏನು ಏತ್ ಸಮಯ ಗೊತ್ತ. ಖಾಲಿ ನೆರಡೆ ಮಾತ್ರ ಅತ್ತು. ನೆರಡೆ ತಪ್ಪ ದಮ್ಮು ಸುಲ್ ದೆಪ್ಪೆರೆ ಕೊಡ್ಪು ಜಾಲ್. ಇತ್ತ ಪೆಟ್ಟು ಬುರ್ನ. ಪೆಟ್ಟು ಊರುನ ಅತ್ತ ಮೇರೆ ನಾನು ಉಸುಲ್ ದೆಪ್ಪೆರೆ ಬಲ್ಲಿಂದ ಪಿಕ್ಚರ್ದ ವಿಷಯವನ್ನು ಇಲ್ಲಡೆ ಕನಾರೆ ಬಲ್ಲಿ. ದಮ್ಮು ದೆಪ್ಪರೆ ಬಲ್ಲಿ. ದಮ್ಮು ದೆಪ್ಪೆರೆ ಬಲ್ಲಿಂದ. ನಾಲ್ಡು ಬತ್ತುನು. ನಾಲೇಟು ಫತ್ತನ ತೈಪು ಜೇರಿ ಆಲೇಟು ದತ್ತು ಮೇರೆ ಮೇರೆ. ಪಾತೆರ್ ರಾಹುಲ್ ರಾಹುಲ. ರಾಹುಲ ಅನ್ಪುಡಕ್ಕೆ ವಿಷಯ ಎಂಚಿನ ಬಂಡ ಬೊಡಿತಿ ತುಂಬು ನಮ್ಮ ಒಂಜಿ ಪಾತೆರ ಎಂಚಿನ ಬೋರ್ಡ್ ಉಂದಣ್ಣ ಇತ್ತ ಪನ್ಪಲ್ ಅಳೆ ಅವಳುಂಡು ನಮ್ಮಳುಂಡು. ನಮ್ಮಡಗೇನು ಹೌದಾ? ಈರ ಕೆಲವು ಎಕ್ಸ್ಟ್ರಾ ಪಾಡುವರು ರಾಹುಲ್ ಅವೆಟ್ಟೆತ್ತು. ಅದು ಕೋಪ ಬನ್ನ. ಅಂಚ ಆತ್ ಒಂಜಿ.